ಮಾತೆರೆಗ್ಲ ನಮಸ್ಕಾರ. ಮಾತೆರೆಗ್ಲ ಪಿಂಗರಾ ವ್ಲಾಗ್ಸ್ ಸ್ವಾಗತ. ಎನ್ನ ಮಾತ ಯೂಟ್ಯೂಬ್ ಫ್ಯಾಮಿಲಿ ಬಕ್ಕ ಫ್ರೆಂಡ್ಸ್ ನಿಖಲೆ ಮಾತೆರೆಗ್ಲ ಗೌರಿ ಗಣೇಶ ಪರ್ಬದ ಹಾರ್ದಿಕ ಶುಭಾಶಯ. ಇನಿ ಆನಿ ಎನ್ನ ವ್ಲಾಗಡ್ ಎನ್ನ ಇಲ್ಲಲು ಅಂಚನೆ ಎನ್ನ ಊರುಡು ಗಣೇಶ ಚತುರ್ಥಿ ಎಂಚ ಇಂಕುಲು ಸೆಲೆಬ್ರೇಟ್ ಮಂತ ಬಂದು ಈ ವ್ಲಾಗಡ್ ತೂಪವೆ. ಸಾಂಡೆಲತ್ತದು ಎನ್ನ ದೇವರ ಕೊಂಡೊಂಜಿ ಇಲ್ಲಿಯ ಗಣೇಶನ ವಿಗ್ರಹ ಉಂಟು. ಐಕ್ ಎನ್ನ ಇಲ್ಲಲೇ ಆಪುನಂಚಿನ ಶೋಕುದ ಪೂನ ಮತ್ತು ದೆತ್ತದು ಐಕ್ ದೀದು ಯಾನು ಅಲಂಕಾರ ಮಲ್ತೆ. ಅಂಚನೆ ಗೌರಿ ಗಣೇಶ ಬಂಡ ಗೌರಿ ಪರ್ಬಗ್ ಕಪ್ಪು ಕಾಜಿ ಇಂಕ್ಲೆ ಮಸ್ತ್ ಬೋಡ ಏನಂಚಿ ನಾವು ಕುಡ್ಲಾಡು ಯಾನ ಶಾಪಿಂಗ್ ಬ್ಲಾಗ್ಡ್ ತೂಪದಿದ್ದೆ ಯಾನ ಗೌರಿ ಕಾಜಿ ತೆತ್ತೊನ್ನ. ಸೊ ಅವೆಲ್ಲ ಅಂಚನೆ ದೇವರ ಕೋಣಿಡದಿ ಇದು ಪೂಜೆ ಒಂಜಿ ಎಲ್ಲಿಯ ಪೂಜೆ ಮಲ್ತದ ಐಕ್ ಅವೆಲ್ಲ ಪಾಡೆ ಯಾನ್ಲ ಎನ್ನ ಮಿಗ್ದಿಲ್ಲ ಅಂಚ ಮಸ್ತ್ ಖುಷಿ ಆಂಡು. ಈ ದಿನಕ್ಕೆ ಬೋಡಾದೆ ಎಂಕುಲ್ ಕಾತೊಂದುಪ್ಪುವ ಕೈಕ್ ಕಪ್ಪು ಕಾಜಿ ಪಾಡ್ನ ದಿನಕ್ಕೆ ಬೋಡಾದೆ ಕಾತೊಂದುಪ್ಪುವ ಅಂಚ ಫೈನಲಿ ಆ ದಿನ ಬರ್ತಂಡು. ಸೊ ಗೌರಿ ಹಬ್ಬದಾನಿ ಫಸ್ಟ್ ದುಮಿನಾನಿ ಕೈಕ್ ಕಾಜಿ ಮಾತ ಪಾಡೊಂದ ಅಂಚನೆ ಮನದಾನಿಗೆ ಪ್ರಿಪೇರ್ ಮಂತೊಂದಿತ್ತ. ಗಣೇಶ ಚತುರ್ಥಿ ದಿನ ಎಂಕ್ಲೆಗ್ ಇಲ್ಲಲು ಮೂಡೆ ಕೆಲವರು ಗುಂಡಲ ಮಲ್ಪೇರು ಕುಡ್ಲಾಡು ಯಾನೆನ್ನ ಅಷ್ಟಮಿದ ಬ್ಲಾಗ್ಡ್ ತೂಪದಿತ್ತೆ ಯಾನು ಎಂಚ ಮೂಡೆ ಮಲ್ಪುನು ಒಂದು ಈ ಸರ್ತಿಲ್ಲ ದೊಡ್ಡನೇ ಮೂಡೆ ಮಲ್ತೀನಿ ಇಂಕ್. ಸೊ ಅವೆಲ್ಲ ದೇವರನ್ನ ಎದುರು ದೀದು ಐಕ್ಲೊಂಜಿ ಎಲ್ಲಿಯ ಪೂಜೆ ಪೂರ ಮಲ್ತು ಐಡ್ದು ಬಕ್ಕ ಎಂಕುಲು ಮೂಡೆನ್ ಪೂರ ತಿಂದ. ಒಂಜೊಂಜಿ ಇಲ್ಲಲು ಒಂಜೊಂಜಿ ಕ್ರಮ ಎಂಕ್ಲ ಇಲ್ಲಲು ಎಂಕುಲು ಅಷ್ಟಮಿಗೆ ಮೂಡೆ ಮಲ್ತಿ ಲೆಕ್ಕನೆ ಚೌತಿಗ್ಲ ಎಂಕುಲು ಮೂಡೆ ಮಲ್ತ. ಕೆಲವರು ಇಂಚ ಗುಂಡಲ ಕಟ್ಟುವೆರು ಇಂದುಲ ಒಂಜಿ ಲೆಕ್ಕದ ಮೂಡೆ ಇಂದು ದುಮ್ಮಿನಾನಿ ಗಣೇಶನ ವಿಗ್ರಹ ಕಲ್ತೀನಿ ಎಂಕ್ಲ ಊರುಗು ಮನದಾನಿ ತುಲೆ ಅಲಂಕಾರ ಪೂರ ಮಲ್ತದ ಈಗ ಪೂರ ಬೊಳ್ಳಿದ ಕಿರೀಟ ಕಿಬಿ ಮಾತ ಸುಮಾರು ವಿಶೇಷತೆ ಉಪ್ಪುನಂಚಿನ ಒಂಜಿ ಗಣಪತಿ. ಸೊ ಮನದನಿ ಅವೆಲ್ಲ ಇಂಕುಲು ತೂಯರ ಪೋಯ ಮೂಡೆ ಪೂರ ತಿಂದಿನ ಬಕ್ಕ ಮಸ್ತ್ ಖುಷಿ ಆಂಡ್. ಅಂಚನೆ ಮಧ್ಯಾಹ್ನದ ಒನಸಿಗೆ ಪೂರ ರೆಡಿ ಮಂತುಂದಿತ್ತ ಅಂಬಡೆ ಬೆಂಡೆಕಾಯಿ ಪಾಡ್ದು ಕಜಿಪ್ಪನ್ ಪರೆ ಅಂಚನೆ ಊರ್ದಲ್ಲಿ ಹತ್ತನೆ ಪೂರ. ಸೊ ಮಧ್ಯಾಹ್ನ ಇನಿ ಒನಸಿಗೆ ಗಮ್ಮತ್ತದ ಅಡಿಗೆ ಇತ್ತು ಎಂಕ್ಲಿಗೆ ಉಪ್ಪು ಸಾರು ಉಪ್ಪಳ ಚೀಲ ಅಜೈನ ಅಂಚನೆ ಊರ್ದಲ್ಲಿ ಹತ್ತನೆ ಅಜೈನ ಬಕ ಬೆಂಡೆಕಾಯಿ ಬಕ ಅಂಬಡೆ ಪಾಡ್ದು ಕಜಿಪ್ಪು ಒಟ್ಟಿಗೆ ಹೋಳಿಗೆ ಪಾಯಸ ತೆಕ್ಕರ ತಲ್ಲಿ ಬಕ್ಕ ಹಪ್ಪಳ ಇಂಚ ಒರಿಯವ್ರನ್ನ ಇಲ್ಲಲು ಒಂಜೊಂಜಿ ಲೆಕ್ಕದ ಕ್ರಮ ಮನ್ಪೇರು ಇಂಕಲ್ನ ಇಲ್ಲಲು ಎನ್ನ ಇಲ್ಲಲೇ ಆಪುನಂಚಿನ ಕೆಲವೊಂಜಿ ಪದಾರ್ಥನ ಉಪಯೋಗ ಮಲ್ತದ ರುಚಿ ಇಟ್ಟು ಪ್ಯೂರ್ ವೆಜ್ ಒನಸ್ ಮಲ್ತ ಆಚೆರೆ ಹೋಳಿಗೆ ಪಾಯಸಲ ಇತ್ತುಂಡು. ಸೊ ಸುಮಾರು ದಿನದ ಬಕ್ಕ ಬಂಜಿನ ಲೀಕೆ ಒನಸ್ ಮಲ್ತದು ಮಸ್ತ್ ಖುಷಿ ಆಂಡ್ ಫ್ಯಾಮಿಲಿ ಪೂರ ಸೇರ್ದು ಸುಮಾರು ದಿನದ ಬಕ್ಕ ಇರೆತ ಒನಸ್ ಅವು ಒಂಜಿ ಪರ್ಬಗ್ ಬೋಡಾದೆ ಎಂಕುಲ್ ಕಾಪುನು ಇರೆಟ ಒನಸ್ ಮನ್ಪುನಂಚಿನ. ಸೊ ಎನ್ನ ಇಲ್ಲಾಡು ಎನ್ನ ಇಲ್ಲಲೇ ಉಪ್ಪುನಂಚಿನ ತರಕಾರಿ ಮಾತ ಉಪಯೋಗ ಮಲ್ತದು ಒಂಜಿ ಗೌಜಿದ ಒನಸ್ ಮಲ್ತ ಇಲ್ಲಲ್. ಒನಸು ಮಾತ ಆಯ್ನ ಬಕ್ಕ ಒಂಚೂರು ರೆಸ್ಟ್ ಪುರ ಅನಗ ಪಯ್ಯ ಅನಗ ಮುಲ್ಪಡ್ದು ಗಣೇಶ ವಿಸರ್ಜನೆಗೆ ರೆಡಿ ಆವೊಂದುಂಡು ಪಂಡೇರು ಮೂಲು ಏಪಲ ವರ್ಷಾಲ ಎಂಕ್ಲ ಊರುಡು ಮೂಜಿ ದಿನ ಪೂರ ಗಣಪತಿ ಕುಲ್ಲವ ಈ ಸರ್ತಿ ರಡ್ಡೇ ದಿನ ದುಮಿನಾನಿ ಕುಲ್ಲಾದು ಮನದಾನಿ ವಿಸರ್ಜನೆ ಮಲ್ತೀನಿ. ವರ್ಷಾಲ ಊರುಡು ಟ್ಯಾಬ್ಲು ಪಿಲಿನಲಿಕೆ ಚೆಂಡೆ ನಾಸಿಕ್ ಬ್ಯಾಂಡ್ ಮಾತು ಉಪ್ಪುಂಡು ಈ ಸರ್ತಿ ಅವು ಮಾತ ಕಮ್ಮಿ ಮಸ್ತ್ ಸಿಂಪಲ್ ಇಂದ್ಲ ಪನಿಯರ ಆಪುಜ್ಜಿ ಮಾತ್ರ ಮಾತ ಊರದು ಜನ ಮಾತ ಸೇರ್ನೇಡ್ದವರ ಈತ ಗಮ್ಮತ್ತಟ್ಲ ಆಪುಣು ನಾನು ಎನ್ನಿದಿತ್ತಿಜ್ಜಿ ಅಂಡ ಮಸ್ತ್ ಗಮ್ಮತ್ತಡೆ ಆಂಡ್ ಒಂದು ಪಟಾಕಿ ಇತ್ತುಂಡು ಬಗ ಒಂಜಿ ಚೆಂಡೆ ಒಂಜಿ ಸ್ಯಾಕ್ಸೋಫೋನ್ ಮಾತದಿತ್ತೊಂದು ಊರದ ಮಾತ ಎಂಕುಲು ಊರದ ಕುಲ್ಪುರ ಸೇರಿದ ಮಲ್ತಿನ ಹಿಡ್ದವ್ರ ಮಸ್ತ್ ಖುಷಿ ಆಂಡ್. ಸೊ ನಿಖುಲು ಅವರ ತೂದು ಬಲ್ಲೆ ಎನ್ನ ಊರದ ಗಣೇಶೋತ್ಸವ ಎಂಚೆ ಇತ್ತುಂಡು ಬಕ ಗಣೇಶೋತ್ಸವದ ವಿಸರ್ಜನೆದ ಟೈಮ್ ಹಿಡ್ದೆತ್ತಿನ ವಿಡಿಯೋ ಒಂದು ನಾನು ನಿಕ್ಲೆ ತೂಪ ಒಂದುಲ್ಲೆ ಈತಲ ಆಪುಂಡ ಇಜ್ಜ ಬಂದೆ ನಾನು ಎನ್ನಿದಿತ್ತೆ ಅಂಚಾನ ಕಾರಣ ಮಸ್ತ್ ಖುಷಿ ಆಂಡ್ ಬಕ ಮಸ್ತ್ ಜನ ಫ್ರೆಂಡ್ಸ್ ಏಪಲ್ ಎಂಕ್ಲು ಚೌತಿಗೆ ಕಾಪುನು ಫ್ರೆಂಡ್ಸ್ ನಗ್ಲು ಪೂರ ತಿಕ್ಕ್ಯಾರೆ. ಸೊ ಮಾತೆಲ್ಲ ಮೀಟ್ ಆದ್ ಮಸ್ತ್ ಸಂತೋಷ ಆಂಡ್ ಒಂದೊಂಜಿ ಬಯ್ಯಡ್ ಒಂಜಿ 7 ಗಂಟೆದ ಪೊರ್ತು ಇಜಿನ ಏಪಲ ಮನದಾನಿ ಕಾಂಡೆ 3 ಗಂಟೆ 4 ಗಂಟೆ ಮಾತ ಆಪುಂಡು ವಿಸರ್ಜನೆ ಅನಾಗ ಒಂದಿತ್ತೆ ಬಯ್ಯಡ್ ಒಂಜಿ 6-7 ಗಂಟೆಗೆ ಬಿದಡ್ದು ಸುಮಾರು ಒಂಜಿ 8-9 ಗಂಟೆ ಅನಾಗ ವಿಸರ್ಜನೆ ಆತುಂಡು.
ಸಾಧಾರಣ ಮಲ್ಲ ಗಣಪತಿಯೇ ಕನದೇರು ಮಸ್ತ್ ಇಲ್ಲಿಯದಲ್ಲ ತೂರದು ಗಣಪತಿದ ವಿಗ್ರಹನ ಮಸ್ತ್ ಶೋ ಕೂಡ ಅಲಂಕಾರ ಮಾಡ್ತದೆ ಐಕ್ ಪೂರ ಐಕ್ ಮಸ್ತ್ ಬೊಳ್ಳಿದ ಕಿರೀಟ ಬಕ್ಕ ಮೂಗು ಐತ ತ್ರಿಶೂಲ ಕರ್ಬು ಕೆಬಿ ಬಕ್ಕ ಪಾದ ಸುಮಾರು ವರ್ಷದಿಂಚಿ ಮಂತೊಂಬೈದೇರು ಒಂದು 6-7 ವರ್ಷದಿಂಚಿ ಮಂತೊಂಬೈದೇರು ಅಂಚಾಯನ ಕಾರಣ ಮೂಲು ಪುನಃ ಸುಮಾರು ಸಂಘ ಸಂಸ್ಥೆಗಳು ಪೂರ ಅವೆನ್ ದಾನ ಮಂತದ್ದು ಪ್ರತಿ ವರ್ಷಲು ಒಂಜೊಂಜಿ ಐಟಮ್ ದಾನ ಮಲ್ತದು ಗಣಪತಿ ವರ್ಷ ಭಾರಿ ಶೋಕು ತೋಜೊಂದುಂಡು ಅಂಚ ಒಂದು ವಿಸರ್ಜನೆ ಆಪುನ ಸಾದಿಡ್ ಅಲ್ಪ ಉಂತಾದು ಜನಕ್ಲೆಗ್ ಪ್ರಸಾದ ಕೊರ್ಪೇರು ಅಂಚ ಎಂಕುಲ್ಲ ಅಲ್ಪನೆ ಕೈ ಮುಗಿಯೋಂಡ ಒಟ್ರಾಸಿ ಮಸ್ತ್ ಗೌಜಿಡ್ ಗಣೇಶ ಚತುರ್ಥಿ ಎಂಕಲ ಊರಡು ಆಂಡಂದೆ ಪನೋಲಿ ಸಿಂಪಲ್ ಒಂದು ಪಂಡಲ ಲಾಸ್ಟಿಗೂ ಸುಮಾರು ಜನ ಸೇರಿದನಾಗ ಗೌಜಿ ಆಂಡ್ ಮಾತ ಪ್ರಿಕಾಷನರಿ ಮೆಷರ್ಸ್ ದೆತ್ತೊಂದೇ ಗಣೇಶ ಚತುರ್ಥಿದ ಸಂಭ್ರಮ ಮಲ್ತ ಎಂಕುಲು ಸ್ಯಾನಿಟೈಸೇಷನ್ ಮಾಸ್ಕ್ ಆವಡ್ ಪ್ರತಿಯೊಂಜಿಲು ಉಪಯೋಗ ಮಂತದ್ದು ಒಟ್ಟಿಗೆ ಪೊಲೀಸ್ಲ ಇತ್ತೇರು ಪೂರ ಒಂದನ್ನು ಕಂಟ್ರೋಲ್ ಮಾಡ್ತಾರೆ ಅಂಚದಾಲ ತೊಂದರೆ ಆಯ್ಜಿ ಸೊ ಒಂದು ಎನ್ನ ಇಲ್ಲಲ್ಲ ಅಂಚನೆ ಎನ್ನ ಊರುಡ ಆಯ್ನ ಅಂಚಿನ ಗಣೇಶ ಚತುರ್ಥಿದ ಒಂಜಿ ಸೆಲೆಬ್ರೇಷನ್ ನಿಕ್ಲೆಗ್ ತೂಪಾಯೆ ಸೊ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕುಡೊಂಜಿ ವಿಡಿಯೋ ದೊಟ್ಟಿಗೆ ಕೊಡೋರ ಬರ್ಪೆ ಅಡೆ ಮುಟ್ಟೆ ಮಾತಾರೆಗ್ಲ ಬಾಯ್.